ಕೋರಿ ರೊಟ್ಟಿ, ನಮ್ಮ ಕುಡ್ಲದ ಕೋರಿ ರೊಟ್ಟಿ. ಕೋರಿ ರೊಟ್ಟಿ ತಿನ್ಕ ಎಂಚ ಮಲ್ಪು ಇರುಂದತೆ ತುಲ ಖಾಲಿ ಪೇಪರ್ ದತೆ ಎಂದುಪ್ಪುನು ತಿಕ್ಕು. ಒಂಜಿ ಆರ ಪುದರ್ ಮದ ತಗೊಂಡು ಕಮೆಂಟ್ ಮಾಡ್ತಿತ್ತೇರು ಆರ್ನ ಜೋಕ್ಲೆಗ್ ಭಾರಿ ಇಷ್ಟಗೆ. ಎನ್ನ ಲಾಕ್ ಬಂದಾಗ ಚೊಲ್ತೊಂದೇ ಕಾಮಿಡಿ ಹಾಪುನ ಒಂದು. ಥ್ಯಾಂಕ್ ಯು. ಥ್ಯಾಂಕ್ಸ್ ಬಂತೇನು ಆಲ್ರೆಡಿ ಹಾಕ್ಲಿಕ್ಕೆ. ಶೋಕಪ್ಪನ ಖಾಲಿ ತಿಂದ್ರೇನೆ ಕೋರಿದ ರಸ ಬಾರ್ದೆ. ಆ ಬೊದಲೊಡಿ ಅಂತ ಗಟ್ಟಿಂಡು ಆಯ್ಕೆ ರಸ ಪಾರ್ದು ದೀತಿ ಬೊದಲಾಡು ತಿನ್ನರೆ ತಿನ್ಕ. ತುತ್ತುಡು ಹಾಗೆ ಬಿಲ್ಲಿ ಕಾತೊಂದುಲ್ಲ ಬೋಡ ಕೊಕ್ಕ ಕೊಕ್ಕತ್ತುಂದು ರೊಟ್ಟಿ ಅಲ್ಲ ಅಲ್ಲ ಯಾಲ್ಲ ಒತ್ತೀನಿ. ಒಂದು ಅಕ್ಕ ಒಂದು ತಂಗಿ, ಒಂದು ಅಕ್ಕ ಒಂದು ತಂಗಿ ಅತ ತಂಗಿ ಅತ ಯಾನಿನಿ ಮೊಸರು ದಾಲ್ ಪಾರ್ದು ಒಂಜಿ ಸಾರು ಮಲ್ತೆ ನೀರು ಸಾರು ಬೊಕ್ಕ ಕೋರಿದ ಮಸಾಲೆ ಕೋರಿನ ಮಸಾಲೆ ಪಾರ್ದಿತ್ತೆ ಅದೇನು ಬೊಕ್ಕ ಕಬಾಬ್ ಮಲ್ಪುನು ಓಕೆ. ನೆಕ್ಕೆನ ಅಂಗನವಾಡಿ ಇಡ್ತಿಕ್ಕ ದಿನ ಸಾಂಬಾರ್ದ ಪೌಡರ್ ನೆಕ್ ಪಾಡ್ನಿ ನಾನು ಸಾರಿಗೆ ಅಂದೆ ಎಡ್ಡೆ ಪರಿಮಳುಂಡು ಲೈಟ್ ಪಾಡಿಯ ಜಾಸ್ತಿ ಪಾಡಿಜಿ ಮಸ್ತ್ ಖಾರ ಲಜ್ಜಿ ಎಡ್ಡೆಂಡು ಮಾತ್ರ. ಓಕೆ ಇತ್ತೆ ಒಂದು ಆತಂಡು ಯಾನ ಸ್ಟವ್ ಆಫ್ ಮಲ್ತೊಂದುಲ್ಲ. ಇತ್ತೆ ನಮ್ಮ ಮನೆಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಓಕೆ. ಮಸೂರ್ ದಾಲ್ ಸಾರ್ ರೆಡಿ. ಕಬಾಬ್ ಎಂದೆತ್ತ ಇಂಚಿನಪ್ಪ ಕೋರಿ ರೊಟ್ಟಿ ತಿಂತೆ ಇತ್ತೆ ಸ್ಪೆಷಲ್ ಅದು ಗೊತ್ತುಂಡು ಅರ್ಜೆಂಟ್ ಮಲ್ತೀನಿ ನಾನು. ಸೋನಾ ಮಸೂರಿ ಒಂಜಿಲ್ ಗ್ಲಾಸ್ ಅರಿಪಾರ್ದು ಐಕ್ ನೆನೆಯರೆ ತೀತ್ತೆ ಐಕ್ ಕಡೆನಗ ನುಪ್ಪು ಚೂರು ಜೀರಿಗೆ ಪಡೆಸೊಪ್ಪು ಬೊಕ್ಕ ತಾರಾಯಿ ಉಪ್ಪು ಬೆಲ್ಲ ಜೀರಿಗೆ ಪೂರ ಪಾರ್ದು ಚೂರು ನುಪ್ಪು ಪಾರ್ದು ಸೋಕುಡು ಕಡೆದು ದೀತೆ ಇತ್ತೆ ನಮ್ಮ ಕಲ್ತಪ್ಪ ಮಲ್ಪುಗ ಎರೆಗು ಪೂರ ಕಲ್ತಪ್ಪದ ರೆಸಿಪಿ ಗೊತ್ತಿಜ್ಜ. ನಿಕ್ಲು ಎನ್ನ ನೆಡ್ದುಂಬು ಯಾನು ಕಲ್ತಪ್ಪದ ರೆಸಿಪಿ ಮಲ್ತದೆ ನಿಕ್ಲೋರ ಪೂರ ಕುಡ ಪಿರ ಪೋದುವರ ತೂದು ಕಲ್ತಪ್ಪ ರೆಸಿಪಿ ನಿಕ್ಲು ತೂಲೆ ಜಿಂಡ ನಿಕ್ಲು ಯೂಟ್ಯೂಬ್ ಸರ್ಚ್ ಮಲ್ತನೆಲ್ಲ ಬರ್ಪುಂಡು ಕಲ್ತಪ್ಪ ಅಂಡ ಎನ್ನ ಸ್ಪೆಷಲ್ ಕಲ್ತಪ್ಪ ಒಂದು ನೆಡ್ದುಂಬ್ಯಾನಂಜಿ ಬೇತನೆ ಸ್ಪೆಷಲ್ ಮಲ್ತದೆ. ಇನಿ ಪ್ಲೈನ್ ಖಾಲಿ ನೀರುಳ್ಳಿ ಒಗ್ಗರಣೆ ದೀತು ಕಲ್ತಪ್ಪ ಮಲ್ಪುನು. ಆಲ್ರೆಡಿ ಬಂದ ಕಡೆದು ದಿತ್ತೆ ಬಲೆ ಕಲ್ತಪ್ಪ ಮಲ್ಪುಗ ಒಂದು ಯಾನ ರಾತ್ರಿದ ಲಾಗುಂದು ದೇಪನುಂಡೆ ಇನಿಯಂಕ್ ಟೈಮೇ ಇತ್ತುಜಿ ಲಾಗ್ ಮಲ್ಪರೆ ಸಾರಿ ಮಾತೆರಡಲ್ಲ ಬಲೆ ಆಲ್ರೆಡಿ ಯಾನು ಭಾಜನ ದೀತೆ ಅದೇ
ಮಗನ ಜಪ್ಡಾಯಿನಿ ಬೇಗ ಹೆಂಗೆ ಉಪದ್ರ ಮಲ್ಪುವೆ ಐಕ್ ಕಾಂಡ ಬೇಗ ಲಕ್ಕುಣಿಜೆ ಸ್ಕೂಲು ಕೊಡದೆ ಅಂಚ ಇತ್ತೆ ಏನು ಆಲ್ರೆಡಿ ಏನು ಮುಲ್ಪ ಒಂದು ದೀತೆ ಮೂಲು ತೂಲೆ ಎಂಕಲ್ನ ಅವಸ್ಥೆ ತೂಲೆ ಮಗ ಉಪದ್ರ ಮಲ್ಪು ಎಂದು ಪೂರ ಮುಚ್ಚಿದ ದೀಪಿನಿ ನಿಕ್ಲು ಎಣ್ಣರು ದಾದ ಒಂದು ಅಲ್ಪ ಅಲ್ಪ ಕುಂಟು ಪೂರ ಪಾರ್ದಿದ್ದಾರೆ ಒಂದು ದಾದ ಬಂಡ ಪೂರ ತಿಂದರೆ ಡಬ್ಬಿಡು ಪೂರ ಜಿಂಜ ದೀತೀನಿ ಒಂದು ಡಬ್ಬಿಡು ತಿಂಡ್ರೆ ಇಲ್ಲ ಪೂರ ಅಂಚ ಆಯ ತುಯ್ಯೇಡ ಬೊಕ್ಕ ಬುಡ್ಪುಜೆ ಆಯ್ಕೆ ಇಂಚ ಕುಂಟು ಬಾರ್ದು ದೀಪಿನಿ ಮುಳ್ಳಂಚನೆ ಕುಂಟು ಬಾರ್ದು ದೀಪಿನಿ ಎಂಚಿನ ಫ್ರೂಟ್ಸ್ ಕಂತನ ಲಂಚನೆ ಆಯಗ ಕೊರಂಡ ಬೊಕ್ಕ ಹಠಾನೆ ಆಯಗ ಜ್ವರ ಬರ್ಪುನು ಶೀತ ಆತನು ಅಂಚೆ ಎಂಕ್ಲು ತಿಂಡ್ರೆಗ್ ಪೂರ ಅಲ್ಪ ಪಣ್ಣು ನಾರ್ಮಲ್ ತಿಂಡ್ರೆ ಪೂರ ಟೇಬಲ್ ಉಪ್ಪುಂಡು ಆಲ್ರೆಡಿ ಅರ್ಧ ಬೇಕರಿ ಉಂಡು ಮುಲ್ಪ ಇಲ್ಲಲು ಅಂಚ ಮಸ್ತ್ ಎಣ್ಣೆದ ವಸ್ತಾಂಡೆ ಎಂಕ್ಲು ಇಂಚ ದೆಂಗದು ದೀಪಿನಿ ಆಂಡಲಾಯ ಮಿತ್ತು ಸ್ವಲ್ಪಗೂ ಮಿತ್ತಾರ್ದು ದೆತ್ತದ ಎಣ್ಣೆ ಕಳಂಚಿಕಾಯಿ ಮಲ್ಪೆ ತಿನ್ಪೆ ದಾದ ಮಲ್ಪುನು ಕಂಟ್ರೋಲ್ ಮಲ್ಪರೆ ಹಾಪುಜಿ ಓಕೆ ನಮ್ಮತ್ತೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಮುಳು ಏನು ಸ್ಟವ್ ಆನ್ ಮಲ್ತಿದ್ದೆ ಅಡಿ ಬತ್ತನ ಪೊಲಿ ಸ್ಟಾರ್ಟ್ ಮಲ್ಪುಗ ಬಲಿ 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 ಕುಕ್ಕರ್ದ ಒಂಜಿ ಬಾಜನ ದೀತೆ ನೆಕ್ಕೊಂತ ತಾರದೆನೆ ಪಾಡೊಂದುಲ್ಲೇನು ಆಲ್ರೆಡಿ ಇನ್ನು ಬೆಚ್ಚ ಆತುಂಡು ಎನ್ನ ಕಲ್ತಪ್ಪಗು ಯಾನು ಒಂಜಿ ಚೂರು ನಂದಿನಿ ತುಪ್ಪ ಯೂಸ್ ಮಲ್ತೊಂದುಲ್ಲೆ ಓಕೆ ದಾದ ಅಂದು ಕಲ್ತಪ್ಪಗು ತುಪ್ಪ ಪಾಡುವೇರು ಅಂದೇನುವೇರು ಒಂಜಿ ಸಲ ನಿಕ್ಲು ಇಂಚ ತುಪ್ಪ ಪಾರ್ದವರ ಮಲ್ಪುಲೆ ಎಡ್ಡೆಪುನು ಯಾನೊಂಜಿ 2 ಟೇಬಲ್ ಸ್ಪೂನ್ ದತ್ತು ತುಪ್ಪ ಪಾರ್ದೆ ಅರ್ಧ ಟೇಬಲ್ ಸ್ಪೂನ್ ಜೀರಿಗೆ ಪಾಡೊಂದುಲ್ಲೇನು ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿ ತಂದೆ ಎಕ್ಕೆ ಪಾಡ್ಗ ಇತ್ತನೆ ಪರಿಮಳ ಬರೊಂದುಂಡು ಯಾನೆಕ್ ತಾರಾಯಿ ಪುರ ದಾಲ ಪಾಡುಜಿ ದೇಪನ ನೆರ್ ದುಂಬಿನ ಮಲ್ದಿನ ಕಲ್ತಪ್ಪಾಗ ತಾರಾಯಿ ಪಾಡ್ದು ಮಲ್ತುದಿನಿ ತಾರಾಯಿ ಪೀಸ್ ಮಲ್ತು ಕಟ್ಟು ಮಲ್ತುದು ಒಂದು ನೀರುಳ್ಳಿ ಮಸ್ತ್ ಕೆಂಪಾಪಿನ ಬೊಚ್ಚಿ ಇತ್ತ ಬಾಡಿನ ಆತ್ರಂದೆ ಒಂದು ಈತು ಬಾಡಿಂಡ ಯಾವು ಎತ್ತ ಒಂದೇ ನೀರುಳ್ಳಿ ತುಪ್ಪೆ ಅದೇ ಪಂಡ ಬಂದ ಪಾಡಿ ಬೊಕ್ಕ ಆಯ್ತ ಮೇಲಿಗೆ ಪಾಡರೆ ಓಕೆ ಒಂದು ಜಸ್ಟ್ ಬಾಡಿಂಡ ಯಾವುದು ಈ ತುಪ್ಪಡಿ ಯಾವು ನಮ್ಮ ಬಂದ ಪಾಡ್ಗನೆಕ್ ಬಂದ ತುಲ್ಯ ನಿಂಚ ಕಡೆದು ದೀತೆ ನೇನೈಕ್ ಮೈಪುಗ ಇತ್ತನತ್ತೆ ಮಿತ್ತು ನೀರುಳ್ಳಿ ಪಾಡ್ಗ ಮೈತು ದಾಂಡ್ ನೆಕ್ ಬಾಯಿ ಮುಚ್ಚೊಂದುಲ್ಲೆ ಒಂದು ಇಂಚ ಗಾಳಿ ಪೋಂದಿಲ್ಲಕ್ಕ ಪಿದಾಯಿ ಇಂಚ ಮುಚ್ಚಿದು ಒಂಜಿ ಕಲ್ಲದಿದು ಬುಡ್ಕ ನೆತ್ತ ಮಿತ್ತು ದಮ್ಮು ಪಿದಾಯಿ ಪೋಂದಿಲ್ಲಕ್ಕ ಓಕೆ ಇಂಚ ಕಲ್ಲು ದೀತೇನು ಮಲ್ಲ ಒಂಜಿ ದೇಪನ್ನೊಂದು ಕುಕ್ಕರ್ ಇಟ್ಲ ಮಲ್ಪೊಲಿ ಈಸಿ ಅದು ಯಾನೊಂಜಿ ಕುಕ್ಕರ್ದ ಬಾಜನಡ್ ಮಲ್ಪುಗ ಅಂದು ಸಿಮ್ಮುಡೆ ಪೊಡವೆ ಸಿಮ್ಮುಡೆ ಎನ್ನ ಕಲ್ತಪ್ಪ ರೆಡಿ ಅಂಡ್ ಕಲ್ತಪ್ಪ ತೂಲೆ ಏತು ಮಿತ್ತು ಬೈದುಂಡು ಪೋಡಿಗೆ ಪುನು ಬೇಯ್ತಿನ ತೂಕ ಓಕೆ ತೂಲೆ ಅಂಟುದು ತೂಲೆ ಎಡ್ಡೆ ಬೇಯ್ದುಂಡು ಅಂದೆ ಅಂಟುದು ಓಕೆ ಬೇಯ್ದು ಚೌಲಿ ಆಡು ಬೊಕ್ಕ ತೂಕ ಕಲ್ತಪ್ಪ ರೆಡಿ ಆತಂಡು ತಿನ್ನು ಬಾಬಾ
अरेप पाडिये झटपट आवडते कजिपू झटपट झटपट कजिपू झटपट मनोली सुक्का बच्चिदु उनी ಮಾತಾನಾಗ ಸುಸ್ತಾಂಡ್ ಓಕೆ ಒಂದು ಕೊದ್ದಿಯಾಡು ಬೊಕ್ಕೆ ಅನ್ನಿಕ್ಲೆ ತಿಕ್ಕುವೆ ಕಡಲೆ ಮನೋಲಿ ರೆಡಿ ಹಬ್ಬಬ್ಬ ಯಾನು ಏತು ಬಗೆ ಒಂಜಿನಿ ಅಟಿಲ್ ಮಲ್ತೆ ಹೆಂಗೆ ಗೊತ್ತಿತ್ತು ಜಿ ಮಾತದು ನಾವು ಹೆಂಗೆ ಶಾಕಂಡು ಇದು ಬಗೆ ಮಲ್ತೇನ ಯಾನು ಶೇ ದಾದಾಪುರ ಮಲ್ತೆ ಉಂಡ ಕಲ್ತಪ್ಪ ಮಲ್ತೆ ಫಸ್ಟ್ ಕೋರಿ ರೊಟ್ಟಿ ಅವು ಮನೆದ ಕಾಚಿ ತಿಕ್ತಂಡೆ ಫ್ರಿಜ್ ತಿಂತೀನಿ ಬೆಚ್ಚ ಮಲ್ತೀನಿ ಚೂರು ಅಂಚ ಕೋರಿ ತಿಂತಿನಕ್ಲಿಗೆ ಇನ್ನು ಎಂಕುಲು ತಿನ್ಪುಜ ಶುಕ್ರವಾರ ಅಂಚ 5 ಬೊಕ್ಕದಾದ ಮಲ್ತೆ ಸಾರು 5 ಬೊಕ್ಕದಾದ ಮಲ್ತೆ ಕಲ್ತಪ್ಪ 5 ಬೊಕ್ಕದಾದ ಮಲ್ತೆ ಕಡಲೆ ಮಣ್ಣುಲಿ ಅಡೇಗೆ ಚೂರು ಸುಕ್ಕ ಓಕೆ ಹೆಂಚಿನ ದೊಂಬಿಯೇ ಇನ್ನಿ ಭಯಂಕರ ದೊಂಬು ಭಾರಿ ದೊಂಬು ಓಕೆ ಇನ್ನಿತಲ್ಲ ಆಗ್ನಿಕ್ಲಿ ಮಾತ್ರ ಇಷ್ಟ ಆದಿತ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಏರ್ಪುರತ್ತು ಜರ ಬೇಕು ಸಬ್ಸ್ಕ್ರೈಬರಲ್ಲಿ ಇಂಚಿನ ಮೋಕೆ ಮಲ್ತಂದುಪ್ಲೆ ಮಸ್ತ್ ಕಮೆಂಟ್ ಮಲ್ಪ್ಲೆ ಹಾಟ್ ದಾದಲ್ಪುಂದಿ ಗಡ್ಡಗಾಡು ಉಂತೊಂದ ರಡ್ಡಗಾಡು ಉಂತುದಿತ್ತದ ದಾದೆಕ್ದೆ ಓ ಬಿಲ್ಲಿ ದಾದ ಪನ್ ಗುಟ್ಟು ಬನ ಕೆ ಬಿಟ್ಟು ಬನ ಇತ್ತು ಅನ್ನೆ ವರ್ಪಿ ಪನ್ ದಾದ ಪನ್ ದಾದ ಪನ್ ದಾದ ಪನ್ ಜನ ದಾದ ಪನ್ ಮೆಲ್ಲ ಪನ್ ಪನ್ ಬೇಗ ದಾದ ಪನ್